ಬ್ರೋ ಒರ ಉಳ್ಳಾಯಿ ಬಲೆಯ ದಾಯ ಗ್ರೈಂಡರ್ ದ ಪ್ಲಗ್ ದೆಪ್ಪರೆ ಆಪುಜಿ ಒರ ದೆತ್ತುಕೊರು ಎಬೆ ಒಂಜಿ ಪ್ಲಗ್ ದೆಪ್ಪರೆ ಆಪುಜ ಐಕೆ ಅನ್ಪಿನ್ ಬಂಜಿಗೆ ಸಾರಿ ತಿನ್ನೋಡು ಬಂದು ಓ ಪ್ಲಗ್ಯಾ ದಿಯಾ ಎಬೆ ಒಂದೊಂಜಿ ಪ್ಲಗ್ ದೆಪ್ಪರೆ ಆಪುಜ ನಾವು ಹಳ್ಳಿ ಜನ ಅವ್ ಪ್ಲಗ್ ದೆಪ್ಪರೆ ಆಪುಜಿಂದು ಈ ದೆಪ್ಪರೆ ಆಪುಜಿ ಪಂಡ ಮಾರಾಯ್ತಿ ಕರೆಂಟ್ ಶಾಕ್ ಹಾಕೊಂಡು ಪಂಡಾನ ಇದಾದೆ ಕೆಬಿಗೆ ಗಾಳಿ ಹೋಗಿಲ್ಲ ಕಾಮಿ ಕೆಮಿಗೆ ಹೋಗ್ನು ಓ ವಾನರ ಓ ಕಿರ್ಕಿರಿ ಹಾಕೊಂಡ್ಯಾ ಕಿರ್ಕಿರಿ ಹಾಕೊಂಡು ಒಂಜಿನಟ್ಟು ಪೊಣ್ಣುಲ ಏತು ಪೊಣ್ಣುಲು ಇಲ್ಲಾರ್ದು ವಿದೇಶ ಪರೆ ಬಿಡ್ಸೋತಿ ಬೇಜಾರ್ ಹಾಕೊಂಡು ಎಂಚಿನ ಬ್ರೋ ಈ ರೈಸಿಯ ಆತ ಪೊನ್ನುಲಿನ ಪಿರ ಬುರ್ದೇರಾ ಅತ್ತಿಯ ಮಾತ ಪೊಣ್ಣುಲ್ಲ ಏನನ್ ತೂದ್ಲ ತೋಂದಿಲಾಕ ಬೋಪಿನಿ ಎನ್ನ ಬ್ಯೂಟಿ ಓಲ್ಲಾಕಲ ಕಣ್ಣು ಕುಕ್ಕುನ ಅಂದತ ತುಕ ಮೋನೆ ದೋಚ್ಪೋ ನೀನು ಬರಿಯ ಬನ್ನಿ ಕ್ಲೀನ್ ಆಪು ಹಲೋ ದೀಚು ಓಲ್ಲ ಇಲ್ಲಡುಲ್ಲಯ್ಯ ದಾದಮಂತಂದುಲ್ಲ ಯಾನ್ ಜೆತೋಂದೆ ಸೀದಾ ಕಿಚನ್ ಪೋ ಕಿಚನ್ಗ ದಾಯೆ ಪೋ ಬಣ್ಣತೆ ತಾತೆಯ ಹಾ ಬತ್ತೆ ಬನ್ನಿ ಅಲ್ಪ ಮ್ಯಾಚ್ ಬಾಕ್ಸ್ ಉಂಡ ತುಲ ಮ್ಯಾಚ್ ಬಾಕ್ಸಾ ಹಾ ಟಿಕನ್ ಚೂರು ಪೊತ್ತವೇನ ಗೊತ್ತಾವಡ ಗೊತ್ತಾ ದಾಲಾಂಡ ಚಾಲಾತಿಜಿ ಹಬ್ಬ ಬಚ್ಚವು ಎಕ್ಕಡ ಗ್ಯಾಸ್ ಲೀಕೇಜ್ ಒಂದಿತ್ತ ಅಂಚ ಪುಡ ಉಂಡ ಇಜ್ಜನ್ ಟೆಸ್ಟ್ ಮಾಡಿ ವಾವ್ ಏ ಬ್ರೋ ತೂಲೆಗೆ ವಾ ಪೊಣ್ಣು ಸೂಪರ್ ಉಳ್ಳಲಿಯಾ ಎಂಕ ಒಂಜಿ ಪಟ್ಟು ದೀನೋಣ ತಲ್ಪ ಕುತ್ತಕಂಡೆ ಬುರೋಡಿ ನತ್ಯ ಸ್ವೆಟರ್ ತೂಲಯ್ಯ ಆರ್ಡರ್ ಮಾಡ್ಪರು ನಿಂಗೆ ಇದೇ ಕಾಲ್ ಮಂತೆಯಾ ಹಲೋ ಹಲೋ ಮಾಮ ದೀಕ್ಷಾ ಅಲ್ಲಲ್ಲೇ ಈ ಕೇಸಲ್ಲ ಪಂಪಿನಿ ಅಲ್ಲಿ ಗಡೆ ಬರ್ರೆ ಮನಸ್ಸಿಜ್ಜಿ ಬಂದು ಅಲ್ಲಿ ನಾನು ಕಡರ್ ಬಹುಜಿ ಅಲ್ಲಿ ಮೂಲೆ ಉಪ್ಪಾಡು ಆ ಲವ್ಲೇ ಉಪ್ಪಡು ಇಂಕ ಅವನೇ ಕೇಂದ್ರ ಮಸ್ತ್ ಖುಷಿ ಆಪಿನಿ ಐಕೆ ಅನ್ ಗಡಿ ಗಡಿ ರೇ ಫೋನ್ ಮಲ್ಪ ಬ ಕಾಲೆಲ್ಲ ಎತ್ತ ಬರ್ರೆ ಮರಲ್ಲ ಇದೇ ಬ್ರೋ ಕೊಂಚ ಲವ್ ಮಾಡ್ತಾರ ಅಪ್ಪಯ್ಯ ಇಬೆ ಲವ್ವ ಶೀ ಅಕ್ಕ ಎಂಟು ಚೂರ್ಲ ಸ್ಟೇಜ್ ಇಬೆ ಲವ್ పొన్నులు మాత్రమే పిరావుడి బూర్వా అంటే యాన్ పోపు జత శాంతం పాపం ಮುಸ್ಲಿಂ ಗೊಂಜಿಲ ಬೂರಿಜಿ ಪಂದು ಯಾನುಲ್ಲ ಮೂಲು ಲವ್ಕು ಪೋತಲ್ಲ ಹಾ ಕೇಂಡತ ಆಗ ಸ್ಟೇಜಿನ ಪಂಡತ ನನ್ನ ಗಡಿ ಗಡಿ ಅಣ್ಣನ್ ಸೆಟ್ ಮಂತ್ ಕೊರು ಒಂದು ಕಿರಿಕಿರಿ ಮನ್ಪೋಚೆಂಗ್ ಅಪ್ಪಗಾಂಡ ಮಲ್ಲೆಜ್ಜಿಯ ಅರಿಗೆ ಸ್ಟೇಜ್ ಪಂಡೆ ಪಕ್ಕ ಯಾಂದಾಯ್ ಅರೇನ್ ಫೋರ್ಸ್ ಮನ್ಪೋಡು ಬಾಯ್ ದೀಪೇನ್ ಓಕೆ ಬಾಯ್ ಏರಿ ಅವು ಆಲೆನ ಫ್ರೆಂಡಿಯಾ ಈ ಪಂಡ ಇಷ್ಟ ಅಂದು ಪಂಡದಿತ್ತಲ್ಲ ಐಕಿತ್ತ ಲೌಡ್ ಸ್ಪೀಕರ್ ದಿದ್ದು ನಿನ್ನನ ಬಾಯ್ಡಿ ಎಂಚಿನ ಪುರ ಬರ್ಕೊಂಡು ಅಲೆ ಕೇನ್ ಪಾಯಿಂಟ್ ನಿಕ್ಕೆ ಸ್ಟೇಜ್ ಅತ್ತ ಕೈಗೆ ಬಂದ ತುತ್ತು ಬಾಯಿಗೆ ಬರಲಿಲ್ಲ ಸ್ವಾಮಿ ದೇವರೇ ಯಾನಿ ನೀನು ಸೆಲೆಕ್ಟ್ ಆಗ್ತದೆ ವಿನೋದ್ ಹಾ ಯಾನ್ ಇದಾ ಲೇಬಲ್ ಗುಡ್ ಮಾರ್ನಿಂಗ್ ಮೇಡಮ್ ಮೇಡಮ್ ವಿನೋದ್ ಬಂದು ಸರ್ ಈಗ ಒಂದೆರಡು ದುಂಬಿ ಸೇಲ್ಸ್ ಫೀಲ್ಡ್ ದಾಲ ಎಕ್ಸ್ಪೀರಿಯನ್ಸ್ ಉಂಡೆ ಓ ಎಕ್ಸ್ಪೀರಿಯನ್ಸ್ ಮೇಡಮ್ ಐ ಮೀನ್ ಮಾರ್ದ ಪುರ ಅನುಭವ ಉಂಡೆ
ಮಾಡ್ದು ಮಸ್ತ್ ಅನುಭವ ಉಂಟು ಮೇಡಮ್. ಗಾಡಿ ಮಾಡ್ದೆ, ಬಂಗಾರ ಮಾಡ್ದೆ, ಇಲ್ಲ ಮಾಡ್ದೆ. ನನ್ನದಾದವರು ಇದನ್ನ ಮಾರ್ಯಾರೆ. ನನ್ನ ಬಡಿದಿರ್ತಿಲ್ಲ ಅಲ್ಲ. ಏನು ಅನರ ಬಹಳ ಮೌನ ಇವತ್ತು. ಈ ಲವ್ ಗಿವ್ ಮತ್ತೆ ಪಕ್ಕದೆ ಲವ್ ಮಂತ್ ಆಯ್ಕೊಂಡತ ಪೊಣ್ಣುಲ್ ಮಲ್ಲಕೇನು ಐಕ್ ಲವ್ ಮಂತ್ ಪರನೇ ಫಾರ ಬಂದು ಓ ಅಂಚಿನದ ದಾಂಡಿ ಎತ್ತ ನಿಕ್ ಯಾನ್ ಲವ್ ಮಂತಿನ ಪೊಣ್ಣುಂಡತ ಅಲ್ಲಿ ಸಿಗರೇಟ್ ಐ ಪೊಡ್ಚಾವೇ ಪಂಡಲ್ ಐಕ್ ಯಾನ್ ಲಾವ್ ಪಂಡೆ ಇತ್ತ ತೂರ ಉಂಡತ ಆಲ ಬಿಡಿಎಫ್ ನೆಟ್ಟು ಬಲ್ದಲಿಯಾ ಆಲೆಡ್ಡ ಬೇಲೆ ಮಂತಲಿಯ